ಉಡ್ಡೆ ಸ್ಮೆಲ್ ಬರೋದು ಒಂದು ಶೋಕ ಬಿಸಲೆ ಪಡ ಹುಡುಗಿಗೋಸ್ಕರ ಹೆಂಗೋಸ್ಕರ ಹಸ್ಬೆಂಡ್ ಒಳ್ಳೆದು. ನಮ್ಮ ಮಂತಂದಲ್ಲ ಚಿಕನ್ ಪೆಪ್ಪರ್. ಚಿಕನ್ ಪೆಪ್ಪರ ದಾದ ಮತ ಬೋಡು ಪನ್ಪರ, ಎಂಚ ಮಲ್ಪುವರ್ ಪನ್ಪರ, ಮುಗೇಟ್ ಉಂತರ. ಎಣ್ಣೆ ಬಾಡ್ಗ. ಮನದ ಬಿಸಲೆ. ಒಂಚೂರು ಎಣ್ಣೆ ಬಾರ್ದ. ಇರ್ನ special chicken pepper. Pepper. Chicken pepper. Chicken pepper. ಸರಿ, ಮಂತದಾರ ನೆಡ್ದುಂಬು. ಮಂತದ ಮಂತ ವರ ಮಂತದ. ಮಂತಾರ. ಹಾಂ, ವರ ಮಂತದ ನಮ್ಮನೆ ಪ್ರಿಪೇರ್ ಮಂದ ಚಿಕನ್ ಪೆಪ್ಪರ್. ಸರಿ. ಇನಿ ಇಂಚ ಹಾಕಿ ತುಕ್ಕ. ಎಣ್ಣೆ ಕಾಯೋಡ. ವಿಡಿಯೋ ಮಂತದ ಚಾ. ಇಂಚನೆ ಮಂತಿನ. ಮಂತೇನೆ ಮಂದಿನಿ. ಸರಿ. ಫ್ರೆಂಡ್ಸ್ ಮಾತ ಸೇರಿದ ಮಂತ. ಇನ್ನೆ ಕೊದಿ ಒಂದೊಂದು ಇತ್ತೆ ನಮ್ಮ ಐಕ್ ಕುದ್ದುದನ್ನ ಬೊಳ್ಳುಳ್ಳಿ ಬಾಡ್ಗ. ಸರಿ. ಚೂರು ಎಡ್ಡೆ ಫ್ರೈ ಆವಡು. ಕೆಂಪಾವಡ. ಹಾಂ. ಪೂರೆರ್ಲಕ್ಕೆ ಏನೊಂದಿತ್ತೇವೆ ಹಸ್ಬೆಂಡ್ ಒಳ್ಳೆರ, ಹಸ್ಬೆಂಡ್ ಒಳ್ಳೆರು. ಹಸ್ಬೆಂಡ್ನ ಸ್ಪೆಷಲ್ ಇನ್ನು ಚಿಕನ್ ಪೆಪ್ಪರ್. ಬ್ಯಾಚುಲರ್ ಅಪ್ಪನಾಗ ಮಲ್ತೊಂದಿತ್ತಿನ ಕಜಿಪ್ಪು ಮಲ್ತೊಂದಿತ್ತಾರೆ. ಹ್ಞೂ. ಓಲು. ರೂಮ್ ಬಿಟ್ಟು. ಪಿರೋಡು ಪೂರ ಉಂಡು, ಅದೆಲ್ಲ ಮೈಂಡ್ ಮಲ್ಪೊಚ್ಚಿ. ಸರಿ. ಎಡ್ಡೆ ಫ್ರೈ ಆನಂದ ಬಾರಿ ಶೋಕ್ ಬಾರಿ ಬಣ್ಣ ಬೊಳ್ಳುಳ್ಳಿ ಮತ್ತು ಎಡ್ಡೆ ಸೊಪ್ಪು ತಿನ್ನಿರ್ಲ ತಿಕ್ನತ್ತ. ಅಂದೆ. ಅಂಚಿನ ಗುದ್ದು ಗುದ್ದು ಪಾಡ್ದದ. ಅಂದೆ. ಸೊಪ್ಪು ತಿನ್ನಿರ್ ಅದೇ ಗೊದ್ದು ಗೊದ್ದುದು ಪಾಡ್ದತ್ತ ಬೊಳ್ಳುಳ್ಳಿ. ಅಂದೆ. ಅವು ಎಂಚಿನ ಆಪುಂಡು ನಮಕ್ ಎಡ್ಡೆ ಫ್ರೈ ಆಂಡ ಇದು ನಮಕ್ ಕಜ್ಜಿ ತಿನ್ನಾಗ. ಕೆಂಪಂಡ. ಕೆಂಪಾಂಡು ಕೆಂಪಾಂಡು. ದೆಪ್ಪಡವಿನ. ದೆಪ್ಪೊಡು, ದೆತ್ತದು ಸಪ್ರೇಟ್. ಅವು ಬೊಕ್ಕ ಬಾಡ್ರನ. ಒಂದು ಪಿರ ಬೊಕ್ಕ ಪಾಡು ಕಾಯಿ ಮುಂಚಿ ಮಾತೊಂಡು ಒಟ್ಟು ಕಾಯಿ ಮುಂಚಿ ಟೊಮೆಟೊ ಬೊಕ್ಕ ಒಂಜಿ ಎರಡು ಮೂಜಿ ಮುಂಚಿ ಬಾರ್ದ ನೇನುಲ ಇತ್ತ ಇಂಚೆನೆ ಸೂಪರ್ ಫ್ರೈ ಮಾಡ್ತಾರೆ. ಟೊಮೆಟೊ ತುಲೆ, ಟೊಮೆಟೊ, ಕಾಯಿ ಮುಂಚಿ, ನೀರುಳ್ಳಿ. ನೀರುಳ್ಳಿ ತುಲೆ ಉದ್ದದ್ದ ಮೂರ್ದ ಉದ್ದದ್ದ ಮೂರ್ನ ತಿನಿಯರ್ ತಿಕ್ಕಿ ಸೂಪ್ ಟೇಸ್ಟ್ ಆಗ್ತದೆ. ಅಗ್ಗಿರ ಮತ್ತೆ ತಿಕ್ಕೊಂಡು ಆಯ್ತು. ನಮ್ಮ ಒಂದು ಬ್ಯಾಡಗಿ ಮುಂಚಿ, ಕೆಂಪು ಮುಂಚಿ ಬಾರ್ದ, ಒಂಥರ ಟೇಸ್ಟ್ಗೆ ಫ್ರೈ ಆವಡು ಸೋಕುಡೆ. ಮೂಜೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಂದಿಲ್ಲ ఒకటే ಫ್ರೈ ಆಪುಂಡು. ಫ್ರೈ ಆವಡು, ಫ್ರೈ ಮಂತೊಂದಿಲ್ಲ ಬೇಯಿನಂದು. ನೀರುಳ್ಳಿ ಮಾತ್ರ ಶೋಕುಡೆ ಎಡ್ಡೆ ಕಲರ್ಫುಲ್ ಕಲರ್ ಬರ್ತುಂಡು. ಇತ್ತೆ ನಮ್ಮನೆ ಚಿಕನ್ ಪಾಡ್ದ. ಸರಿ, ಟೈಸನ್ ಒಂದಿನ ಬಾಯ್ಲ್. ಟೈಸನ್ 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 ಅಂಡ ಒಂಚೂರು ಗಟ್ಟಿ ಉಪ್ಪುಂಡು, ಒಂಚೂರು ಬೇಯೋಡು ಜಾಸ್ತಿ. ಈಗ ಶೋಕುಡೆ ಬೇಯ್ಪಾಗ ಚಿಕನ್ ಪಾಡ ತುಲೆ. ಚಿಕನ್ ಸಾಧಾರಣ ಒಂಜಿ ಕಿಲೋ ಮುಟ್ಟ ಉಂಡು. ಒಂಜಿ ಕೆ ಜಿ. 1 ಕೆಜಿ. ನೀರು ಉಪ್ಪೆರ ಬಲ್ಲಿ ಆತ. ಡ್ರೈ ಮಲ್ಪುನ ಒಂಥರ ಗ್ರೇವಿ ಟೈಪ. ಒಂತೆ ಒಂಚೂರು ಸೆಮಿ ಗ್ರೇವಿ ಲೆಕ್ಕ, ಮಸ್ತ್ ಇಜ್ಜಿ, ಒಂತೆ ಗ್ರೇವಿ ಲೈಟ್ ಇದೆ. ಮಿಕ್ಸ್ ಅಪ್ ಮಲ್ಪುಗ. ಮಂಚಲ್ ಪಾಡಬೇಕು. ಸರಿ. ಉಪ್ಪು ರುಚಿಗೆ ಬಿಡೋದು ಉಪ್ಪು ತುಲೆ. ಬೇಯ್ನಾಗ. ಬೇಯ್ನಾಗ ಖಾಲಿ ನೀನು ಬೇಯ್ಕೊಂಡಿಲ್ಲ. ಸರಿ. ಖಾಲಿ ಸೋಪನೆ ಮಿಕ್ಸಪ್ ಮಾಡ್ಕೊಡು. ಒಂದು ಗಟ್ಟಿ ಕೋರಿ ಹಾಕಿದ್ರೆ ಒಂಚೂರು ಟೈಮ್ ಬೇಕು. ಕಡೆ ಬೇಯೋಡು. ಗೀ ರೋಸ್ಟ್ ಮಲ್ಪೆರ ಗೊತ್ತುಂಡ? ಈ ರೋಸ್ಲ ಮನ್ಪೊಲಿ ಮನ್ಪೊಲಿ ಮನ್ಪೊಡಿ ಟ್ರೈ. ಗೋಡೆದಿಗೋಸ್ಕರ. ಗೋಡೆದಿಗೋಸ್ಕರ ಅಲ್ಲ, ಹೆಂಗೋಸ್ಕರ ಅಲ್ಲ, ಮಾತ್ರೆಗೋಸ್ಕರ ಅಲ್ಲ. ಇಂಚ ಪಂಡ. ಈರುಳ್ಳಿ ಪಂಡ, ಈರುಳ್ಳಿ ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಏನು ಮಾತ್ರ ಫ್ರೈ ಮಂತ್ ಪಂಡ ಐಟೆ ಬೇಯ್ಪಾಂಡು ನಾಂಡ ಅವು ಸೂಕುಡು ಮಾಸ ಒಯ್ಪುಂಡು. ಮಾಸಗ. ಹಾಂ, ಸೋಕ ಮಾಸ ಎಡ್ಡೆ ಟೇಸ್ಟ್ ಬರ್ತದೆ. ಮಾಸ ಮಾತ್ರ ಎಡ್ಡೆ ಟೇಸ್ಟ್ ಬರ್ತದೆ. ಮಾತ ಮಿಕ್ಸಪ್ ಆಂಡ್. ನಾನು ಒಂಚೂರು ಬೇಯ್ಯೋಡುಂದು ಅಂಚೆನೆ ಚೋಕುಡು ಸಿಕ್ಕೆ ಬರೋಡು, ಎಡ್ಡೆ ಸಿಕ್ಕೆ ಬತ್ತಿನ ಎಡ್ಡೆ ಬೇಯ್ಪು. ಐಕ್ ಒಂಚೂರು ಬಾಯಿ ಮುಚ್ಚಿ ದಿಕ್ಕ. ಸರಿ. ಇತ್ತೆ ನನ್ನ ಶೋಕುಡು ಇತ್ತೆ ಮಿಕ್ಸಪ್ ಆಂಡ್ ಎಡ್ಡೆ ಶೋಕುಡೆ. ನನ್ನ ಇಂದು ಬೇಯ್ಯೋಡು ಪಂಡ ಆ ನೀಟೆ ಬೇಯ್ಯೋಡು. ಆ ಈರುಳ್ಳಿ ದೊಬ್ಬ ನೀರುಳ್ಳಿ ಮಾತ ಉಂಡತ, ಟೊಮೆಟೊ ಮಾತ ಐತ ನೀಟೆ ಬೇಯ್ಯೋಡು. ಐಕ್ ಒಂಚೂರು ಶೋಕುಡು ಬಾಯಿ ದಿನ ಎಡ್ಡೆ ಸೆಕೆ ಬರ್ಪುಂಡು. ಬಿಸಲೆ ಉಪ್ಪಡ. ಮನ್ಪುಗ. ಸರಿ ದೆ. ಇಲ್ಲ, ಕೊದಿ ಬರೋನುಂಡು. ಒಂಚೂರು ಟೈಮ್ ತಗೊಂಡು ಬೇಯ್ಯರೆ. ಸೊ ಐಕ್ ಒಂಚೂರು ದಾದ ಪುಲಿ ಪಾಡ್ದ. ಪುಲಿ ಪಾಡ್ನಂದಾಂಡ ತಿರುಳ ಒಂಚೂರು ಬೇಗ ಬೇಯು. ಸರಿ. ಪುಲಿತ ನೀರು ಎಂಕ್ಲು ರೆಡಿ ಮಂತದ. ಲಿಂಬು ಪಾಡೋಲಿಯಾ? ಲಿಂಬುಲ ಪಾಡೋಲಿ. ಪುಲಿ ಎಲ್ಲ ಉಂಡು, ಲಿಂಬುಲ ಪಾಡೋಲಿ, ಪುಲಿ ಪಾಡುದ. ಪುಳಿತ ನೀರತ್ತ. ಪುಲಿತ ನೀರು ಪಾಡ್ದು ಮಿಕ್ಸಪ್ ಮನ್ಪುಗ. ಈಗ ದಾಲ ಮಸಾಲ ದಾಲ ಪಾರ್ತಿಜಲಮ್ಮ, ಖಾಲಿ ಈರುಳ್ಳಿ ಬಡ್ದು ಬೇಯ್ಪಾವ್ ಬೇಯ್ಪಾವನ್ನೆಲ್ಲ ಎಲ್ಲ ಹಾಕ್ತೀನಿ. ನೀರು ಬಾರ್ದು ಅಂದ್ರೆ ನೀರು ಬಿಡೋದೊಂದು. ಕೋರಿ ನೀರು ಬರ್ತದೆ. ಕೋರಿಡ್ತೀನಿ, ನೀರು ಬಿಡೋದು ಬಿಡು, ಇಟ್ಟೇ ಬೇಯೋಡು. ಹ್ಞೂ. ಸರಿ. ನಲ್ಲ ಒಂಚೂರು ಅದು ಇದು. ಹಾವು ಮಾರೆ ಬಿಸಲೆ ಉಪ್ಪಾಡು. ಇರೋರ ಒಂದು ಮನ್ಪುಗ ಕಡೆ. ಒಳ್ಳೆ ನೀರು ಬಿಡ್ತಲ್ಲದೆ. ನೀರು ಬಿಡ್ತದೆ. ನಾವು ಪೆಪ್ಪರ್ ಪಾಡ್ನಾಗ ಇಂದ ಪೂಜ. ಆಪು, ನಾನು ಮಸಾಲ ಮಾಡಿ ಹಾಕ್ತೀರ ಒಂಚೂರು. ಡ್ರೈ ಆಪು. ಡ್ರೈ ಆಪು. ಅಪ್ಪಂಡ ಬೇಯಿ ಬೇಯ್ಪುನತ ನಮ್ಮ ಒಂದು. ಅಂದೆ. ಬೊಂಡದಿಲ್ಲ ಇದು, ಬೊಂಡದಿಲ್ಲ ರಡ್ಡ್ ಮಲ್ಕ. ಅವ್ಳು ಎದುರು ಇದ್ದ. ಬೇಯ್ತು ನಿತ್ತೆ. ಇತ್ತೆ ಸ್ವಲ್ಪ ನನ್ನ ಮಸಾಲ ಪಾಡ್ದ. ಬೇಯ್ದ್ನತ. ಅಂಡೆ ಸೋಪ್ ಬೇಯ್ದು ಇತ್ತೆ ಮಸಾಲ ಪಾಡ್ದ. ಸರಿ. ಬೊಕ್ಕ ನಮ್ಮ ಮಸಾಲ ಪನ್ಪ ಮಸಾಲದಲ್ಲಿ ಮಸಾಲದ ಪುಡಿಯಾ? ಮಸಾಲದ ಪೊಡಿ ನೀಟ್ ಇಂಚಿನ ಪೊಡಿ ಮಂತ್ರ ಪಲ್ಯದ. ಐಕ್ ಪೆಪ್ಪರ್, ಬೊಕ್ಕ ಕೊತ್ತಂಬರಿ, ಬೊಕ್ಕ ಚಕ್ಕೆ, ಒಂಚೂರು ಲವಂಗ ಐಡ್ದು, ಬೊಕ್ಕ ಒಂಚೂರು ಜೀರಿಗೆ, ಬೊಕ್ಕ ಒಂಚೂರು ಸೋಂಪು, ಒಂಜೊಂಜಿ ಚಮಚ. ಸ್ಪೈಸಿ ಆಯ್ತು ಬೋಡ ಆತು. ತಲೆ ಮಾತ ಮಿಕ್ಸಪ್ ಆದುಂಡಿತ್ತೆ. ಪೊಡಿ ಮಂತದ. ನೀನು ಪೊಡಿ ರೆಡಿ ಮಂದೀತ ಇತ್ತೆ ನೀನು ಉಪ್ಪು ಪಾಡ್ಕ. ಸರಿ. ಇತ್ತೆ ಶೂ ಕೂಡ ಮಿಕ್ಸಪ್ ಮಾಡ್ತದ. ಸರಿ. ಮಿಕ್ಸಪ್ ಮಾಡ್ತದಲ್ಲ. ಒಂಚೂರು ಬೇಯೋಡ ಇಲ್ಲ ಮಸಾಲಾಡು? ಮಸಾಲ ಒಂಚೂರು ಬೇಯೋಡು. ಬೊಕ್ಕ ನಮ್ಮ ಟೇಸ್ಟ್ ಬೋಡ್ತನ ಪೆಪ್ಪರ್ ಬೋಡ್ತನ ಪಾಡೋಲಿ. ಪನ್ನದು ಎಡ್ಡೆ ಎಡ್ಡೆ ಸ್ಮೆಲ್ ಬರೋದು, ಅರೋಮ ಎಡ್ಡೆ ಉಂಟು. ಎಡ್ಡೆ. ಉಪ್ಪು ಮತ್ತೆ ತುಯ್ಯರಾ ಎಂಚುಂಡು? ದೊಡ್ಡ ಟೇಸ್ಟ್. ಖಾರ ಬೋಡವಾ? ಖಾರ ಒಂಚೂರು ಬೋಡಾವು. ಇಂದ ಪೆಪ್ಪರ್ ಬೋಡ. ಪೆಪ್ಪರ್ ಬಾಡವು. ಪೆಪ್ಪರ ಖಾರ ಒಂಚೂರು ಕಮ್ಮಿ ಅಂಡಿಗೆ. ಪುಚ್ಚೆಲ್ಲ ಬತ್ತ ನಂಚಿಡ್ದು ಪುಚ್ಚೆ ಮೇಕೆ. ಒಂಜಿ ಈತು ಒಂಜಿ ಒಂಜಿ ಸ್ಪೂನ್ ದತ್ತು ಪಾಡೋದಲ್ಲ. ಇತ್ತೆ ಶೋಕಡೆ. ಬೇವಿರೆ. ಬೇವಿನ. ಬೇಸೊಪ್ಪು. ಬೇಸೊಪ್ಪುದ ಶೋಕಡೆ. ಫ್ರೈ ಮಂತದ್ಲ ಪಾಡೋಲ್ಯಾ? ಫ್ರೈ ಮಂತದ್ಲ ಮಾಡೋಲಿ. ಇಂಚೆಲ್ಲ ಪಾಡ. ಇಂಚೆಲ್ಲ ಮಾಡೋಲಿ. ಎಕಡು ನಮ್ಮ ಫ್ರೈ ಮಂತಿನ ಡೀಪ್ ಫ್ರೈ ಮಂತಿನ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಎಲ್ಲ ಮಿಕ್ಸ್ ಅಪ್ ಮನ್ಪುಗ. ಸರಿ. ಅವು ಇತ್ತೀಚಿನ ಲಾಸ್ಟ್ ದಾಯ ಪಾಡ್ನು ಬಂಡ ನಮಕ್ ಶೋಕುಡೆ ತಿನಿಯರ್ ದಿಕ್ಕುನು. ಅದೇ. ಇದೆ ಇರೆಗೆ ಬೇವು ಸೊಪ್ಪುದ ಇರೆಲ್ಲ ಅವಲ ಅವು ಗ್ರೇವಿ ಮಾತ ಬಣ್ಣ ಒಂಚೂರು ಐತೊಟ್ಟಿಗೆ ತಿನ್ನೋಡು. ಅಪ್ಪಗ ಇರೆಗೆ ಶೋಕ ನಾವು ಫ್ರೈ ಮಂತ್ ನೆಂಚಿನ ಹಾಕೊಂಡು ಇರೆ ಮಾತ ಫ್ರೈ ಆದಪ್ಪ ನಮ್ಗೆ ಗೊತ್ತಾಪುಜಿ ತಿನಿಯರ್ತೆ ತಿಕ್ಕುಂಡು ಒಂದು ಎಟ್ಟು ತಿನ್ನು ಶೋಕ. ಪೆಪ್ಪರ್, ಚಿಕನ್ ಪೆಪ್ಪರ್ ಒಂಚೂರು ಡ್ರೈ ಒಂದು ಬರ್ತದೆ. ಡ್ರೈ ಇರೆಗ್ ಡ್ರೈ ಬೋರ್ಡನ್ನ ಈಟೆ ಡ್ರೈ ಮಲ್ಪೊಲಿ. ನೀಟೇ ಡ್ರೈ ಮನ್ಪೊಲಿ, ಡ್ರೈ ಕೂಡ ನೀಟೇ ಡ್ರೈ ಮನ್ಪೊಲಿ. ಡ್ರೈ ಫ್ರೈ ಅಂಚ ಮಾತ ಮನ್ಪೊಲಿ, ಸ್ವಲ್ಪ ಡ್ರೈ ಮನ್ಪೊಲಿ. ಆಲ್ಮೋಸ್ಟ್ ಡ್ರೈ ಫ್ರೈ ಆಲಕ್ಕ ಅಂದು ಡ್ರೈ ಆವನು ಪಂಡ ನಮ್ಮ ಬೇಯೊಂದುಂಡತ ಕೋರಿ ಮಸಾಲ ಮಾತ ಮಿಕ್ಸ್ ಆದನಾಗ ಇಲ್ಲ. ಮಿತ್ತು. ಸೂಪರ್. ಒಂಚೂರು ಒಂಜಿ ಸೆಕೆ ಬರ್ಪಾಗ. ಎಸ್, ಒಂದು ಬೆಳ್ಳುಳ್ಳಿದೆಲ್ಲ ಬೇವು ಸೊಪ್ಪೆಲ್ಲ ಪರಿಮಳ. ಸ್ಮೆಲ್ ಪರಿಮಳ ಸೂಪರ್ ಬರಲ್ಲ, ಸೂಪರ್ ಅದು. ಓಕೆ, ಇದು ಯಾವ ನಾನು ಜಪಿರಲ್ಲ ನಲ್ಲ ಫುಲ್ ಡ್ರೈ ಹಾಕೊಂಡು. ಸರಿ. ಈ ತೋಂತನೆ ಯಾವ ಬೇಯ್ದು ಸೊ ಯಾವ ನಾನು ಟೇಸ್ಟ್ ಮಾಡ್ತೀನಿ. ಸರಿ, ಜಾಕನ. ಅವನು ಜಾದಿ. ಅವಾಗ ಇನ್ನಿತ ನಮ್ಮ ರೆಸಿಪಿ ರೆಡಿ ಅಂಡ್ ನಾನು ಪಕ್ಕ ತಿಂದು. ಟೇಸ್ಟ್ ಮಂತು ತೂಕ ಇಂಚ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಮಾಡ್ಕೊ ಅಲ್ಲ ಪರಿಮಳ ಬರ್ತದೆ. ಕಟ್ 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 ಮಾಡ್ಕೊಂಡು ಸ್ವಲ್ಪ ಟೇಸ್ಟ್ ಬರ್ತದೆ ಕೊತ್ತಂಬರಿ. ಸರಿ. ಇಂಚ ಬಂದ್ ಮಾಡ್ತದೆ. ಉಡ್ಡೆ ಸ್ಮೆಲ್ ಮಾತ್ರ ಐಕೊಲೈ. ಸರಿ. ಟೇಸ್ಟ್ ಡ್ರೈ ಫ್ರೈ ಲಾಕ್ ಆತಂದು ಅಂತ ಟೇಸ್ಟ್ ತುಕ. ಪೀಸ್ ಟೇಸ್ಟ್ ಮಾಡ್ತಾರೆ. ಸೂಪರ್. ಸೂಪರ್ ಆಗ್ತದೆ. ಸೂಪರ್ ಆಗ ಸೂಪರ್. ಫ್ರೈ ಮಾಡ್ತಿಲ್ಲ ಪೆಪ್ಪರು ಇದು ಮಾತ್ರ ಭಾರಿ ಸೂಪರ್ ಆಗ. ಬೇಯ್ದಿಲ್ಲ, ಉಪ್ಪು ಖಾರ ಪೂರ ಸರಿ ಇಲ್ಲ. ಸರಿ, ಇದು ಬೆಳ್ಳುಳ್ಳಿ ಬೊಕ್ಕ ಬಲ ಒಟ್ಟಿಗೆ ಬಾಸ್. ಎಡಾತನ. ಮನಸ್ಸಿಗೆ ಒಟ್ಟಿಗೆ ಸಾರು ಬಿಟ್ಟಿಗೆ ಅಂಕ ನಾವು ಮಾಡ್ತೀವಿ. ಸರಿ. ಆ ನಿಕ್ಲೆಲ್ಲ ಟ್ರೈ ಮಲ್ಪಲೆ. ಈ ವಿಡಿಯೋ ಮೂಲ ಮುಗಿಪಾವ. ಒಂದು ಎರಡು ಎರಡು ಒಣಸ್ ಅಂತ ಟೇಸ್ಟ್ ಮಾಡ್ಬೋದು.